ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಮುಖ್ಯಾಂಶಗಳು. ನ್ಯಾಷನಲ್ ರೈಲ್ವೆ ಲೈನ್ ತಾಪನೆ, ಒನ್ ನೇಷನ್ ಒನ್ ರೇಷನ್ ಕಾರ್ಡ್ ಯೋಜನೆ ಜಾರಿ, ನೂದು ಹೊಸ ಸೈನಿಕ ಶಾಲೆ ಪೊಂಜೋಲೆಗ್ 24 ಗಂಟೆಲ ಕೆಲಸ ಮಲ್ಪನ ಅವಕಾಶ, ನಿರ್ಮಲಾ ಸೀತಾರಾಮನ್ ರೆಡ್ದು ಕೇಂದ್ರ ಬಜೆಟ್. ಬೆದ್ರಡು ಮಹಿಳಾ ಯಕ್ಷ ಸಂಭ್ರಮ ಮುಗಿತಲ, ಯಕ್ಷಗಾನದ ಕಲ್ಪರೆ ಏತೋ ಉಂಡು, ಮೆದುಳುಗು ಮೇಪು ಕೊರ್ಪನ ಕಲೆ, ಯಕ್ಷಗಾನ ಬುಡುಂಡ ಬೇತೆವುಲಾಯಿಜಿ ಉಮಾನಾಥ್ ಕೋಟ್ಯಾನ್. ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರೆಯಾನೆ ಕುಲಾಲರ ಮಾತೃ ಸಂಘ ಕುಡ್ಲದ ನಿಲೆಟ್, ಕುಲಶೇಖರ ವೀರನಾರಾಯಣ ದೇವಲ್ಯಡು ಕುಲಾಲ ಸಮ್ಮೇಳನ, ಮಯೂರ್ ಉಳ್ಳಾಲ್ ಗುರ್ಕಾರ್ ಮೆದ ಹೊಸ ಪದಾಧಿಕಾರಿಗಳು ಅಧಿಕಾರದಿತ್ತೊನ್ನ ಕಾರ್ಯಕ್ರಮ. ರಂಗಸ್ಥಳ ಮಂಗಳೂರದ ನಿಲೆಟ್ ಕದ್ರಾ ಕ್ಷೇತ್ರಡು ಭಾಗವತರು ಜನ್ಸಾಲೆ ರಾಘವೇಂದ್ರ ಆಚಾರ್ಯರು ಸೇರ್ದು ಕಲಾವಿದರಿಗೂ ತಮ್ಮನದ ಮರ್ಯಾದೆ, ಪೆರಡೂರು ಮೇಳೊಡ್ದು ಯಕ್ಷಗಾನ. ವಾರ್ತೆದ ವಿವರ. ಕೇಂದ್ರ ಪಣವು ಖಾತೆ ಮಂತ್ರಿ ನಿರ್ಮಲಾ ಸೀತಾರಾಮನ್ ಸೋಮವಾರ ಕೇಂದ್ರದ 2021-2022 ಸಾಲದ ಬಜೆಟ್ ಸಂಸದಡು ದುಂಬುದಿಯರ ನ್ಯಾಷನಲ್ ರೈಲ್ವೆ ಲೈನ್ ತಾಪನೆ, ಒನ್ ನೇಷನ್ ಒನ್ ರೇಷನ್ ಕಾರ್ಡ್ ಯೋಜನೆ ಜಾರಿ, ಜಮ್ಮು ಕಾಶ್ಮೀರೊಗ್ಲ ಗ್ಯಾಸ್ ಪೈಪ್ ಲೈನ್, ದೇಶಡೋರ್ಮೆಡು ನೂದು ಸೈನಿಕ ಶಾಲೆ ಸುರು, ಮಾತಾ ವರ್ಗದ ಕಾರ್ಮಿಕರಿಗೂ ಕನಿಷ್ಠ ವೇತನ ಕಾಯ್ದೆ, ಲೇಹಡ್ ಕೇಂದ್ರೀಯ ವಿಶ್ವವಿದ್ಯಾನಿಲಯ ತಾಪನೆ, 10ನೇ ಕ್ಲಾಸ್ ಪಾಸ್ ಆಯ್ನ SC ST ವರ್ಗದಕ್ಲೆಗ್ ಸ್ಕಾಲರ್ಶಿಪ್ ಒಂದು ಕೆಲವು ಕೇಂದ್ರ ಬಜೆಟ್ದ ಮುಖ್ಯಾಂಶಗಳು. ಕೊರೋನಾದ ಬೊಕ್ಕದ ಸುರುತ ಕೇಂದ್ರದ ಬಜೆಟ್ ಪಣವು ಖಾತೆದ ಮಂತ್ರಿ ನಿರ್ಮಲಾ ಸೀತಾರಾಮನ್ ಸೋಮವಾರ ಲೋಕಸಭೆಟ್ ದುಂಬುದಿಯರ. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರು ಮಂತ್ರಿಯರು ಸಂಸದರು ಪಾಲ್ದೆತೊನ್ನ ಓಂ ಬಿರ್ಲಾ ಗುರ್ಕಾರ್ ಮೆಡುಪ್ಪುನ ಲೋಕಸಭೆಟ್ 2021-2022 ಸಾಲದ ಬಜೆಟ್ ಮುಡ್ದು ಬತ್ತನ. ಭಾರತ ಬುಳೆಗಾರರಿಗೆ 1,72,000 ಕೋಟಿ ರೂಪಾಯಿ ಧಾನ್ಯ ಅದೆ 10,500 ಕೋಟಿ ರೂಪಾಯಿ, ಪಶು ಸಂಗೋಪನೆ ಡೈರಿ ಮೀನುಗಾರಿಕೆಗೆ 40,000 ಕೋಟಿ ರೂಪಾಯಿ, ಭಾರತ ಬುಳೆಗಾರರಿಗೆ 1,72,000 ಕೋಟಿ ರೂಪಾಯಿ ಧಾನ್ಯ ಅದೆ 10,500 ಕೋಟಿ ರೂಪಾಯಿ, ಪಶು ಸಂಗೋಪನೆ ಡೈರಿ ಮೀನುಗಾರಿಕೆಗೆ 40,000 ಕೋಟಿ ರೂಪಾಯಿ, ನ್ಯಾಷನಲ್ ರೈಲ್ವೆ ಲೈನ್ ತಾಪನೆ, ಕೃಷಿ ಸಾಲ ಕೊರಿಯರೆ 14 ಲಕ್ಷ ಕೋಟಿ ರೂಪಾಯಿ, ಭಾರತ ಬುಳೆಗಾರರಿಗೆ 1,72,000 ಕೋಟಿ ರೂಪಾಯಿ ಧಾನ್ಯದೆ 10,500 ಕೋಟಿ ರೂಪಾಯಿ, ಪಶು ಸಂಗೋಪನೆ ಡೈರಿ ಮೀನುಗಾರಿಕೆಗೆ 40,000 ಕೋಟಿ ರೂಪಾಯಿ, ನ್ಯಾಷನಲ್ ರೈಲ್ವೆ ಲೈನ್ ತಾಪನೆ, ಕೃಷಿ ಸಾಲ ಕೊರಿಯರೆ 14 ಲಕ್ಷ ಕೋಟಿ ರೂಪಾಯಿ, ಒನ್ ನೇಷನ್ ಒನ್ ರೇಷನ್ ಕಾರ್ಡ್ ಯೋಜನೆ ಜಾರಿ, ಜಮ್ಮು ಕಾಶ್ಮೀರೊಡ್ಲ ಗ್ಯಾಸ್ ಪೈಪ್ ಲೈನ್, ರಾಷ್ಟ್ರೀಯ ಬರವು ನೀತಿ ಜಾರಿ, ದೇಶಡೋರ್ಮಿಡು ನೂದು ಹೊಸ ಸೈನಿಕ ಶಾಲೆ ಸುರು, ಮಾತವರ್ಗದ ಕಾರ್ಮಿಕರಿಗೂ ಕನಿಷ್ಠ ವೇತನ ಕಾಯ್ದೆ, ಪುಂಜೋನಕ್ಲೆಗ್ 24 ಗಂಟೆ ಕೆಲಸ ಮಲ್ಪರೆ ಅವಕಾಶ, ಬುಡಕಟ್ಟು ಪ್ರದೇಶಲೆಗ್ 705 ವಸತಿ ಶಾಲೆ, ಲೇಹೌಡು ಕೇಂದ್ರೀಯ ವಿಶ್ವವಿದ್ಯಾನಿಲಯ ತಾಪನೆ, 10ನೇ ಕ್ಲಾಸ್ ಪಾಸ್ ಆಯ್ನ SC ST ವಿದ್ಯಾರ್ಥಿಲೆಗ್ ಸ್ಕಾಲರ್ಶಿಪ್ 35,000 ಕೋಟಿ ರೂಪಾಯಿ, ಸಂಶೋಧನಾ ಕ್ಷೇತ್ರಗೂ 5,000 ಕೋಟಿ ರೂಪಾಯಿ, ಕೌಶಲ್ಯಾಭಿವೃದ್ಧಿಗೂ 3,000 ಕೋಟಿ ರೂಪಾಯಿ, 2021 ಡಿಸೆಂಬರ್ ನರಮಾಣಿದಾಂತಿನ ಚಂದ್ರಯಾನ ಒಂದು ನಿರ್ಮಲಾ ಸೀತಾರಾಮನ್ 2021 ಡಿಸೆಂಬರ್ ನರಮಣಿ ದಾಂತಿನ ಚಂದ್ರಯಾನ ಒಂದು ನಿರ್ಮಲಾ ಸೀತಾರಾಮನ್ ದುಂಬುದಿನ ಕೇಂದ್ರ ಬಜೆಟ್ದ ಕೆಲವು ಮುಖ್ಯಾಂಶಗಳು ಆದುಂಡು. ಯಕ್ಷಗಾನದ್ದು ಕಲ್ಪರೆ ಎತ್ತೋ ಉಂಡು. ನಮ್ಮ ತರೆಮೆದುಳುಗು ಮೇಪು ಒದಗಾವ್ನ ಯಕ್ಷಗಾನದಂಚಿನ ಕಲೆ ಬೇತೆ ಒವುಲಾ ಇಜ್ಜಿಂದು ಶಾಸಕರು ಉಮಾನಾಥ್ ಕೋಟ್ಯಾನ್ ಪಂತೆರ ಪೆದ್ರದ ಆಳ್ವಾಸ್ ವಿದ್ಯಾಗಿರಿಟ್ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಬೊಕ್ಕ ಆಳ್ವಾಸ್ ಪ್ರತಿಷ್ಠಾನ ನಡಪಾಯಿನ ಮಹಿಳಾ ಯಕ್ಷ ಸಂಭ್ರಮದ ಮುಗಿತಲ್ ಲೇಸಿಡ್ ಅರ್ಪತಿರಿಯರ. ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಬೊಕ್ಕ ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನ ಒಟ್ಟಾದ ಪೆದ್ರದ ವಿದ್ಯಾಗಿರಿತ ಕುವೆಂಪು ಸಭಾಂಗಣಡು ನಡಪಾಯಿನ 2 ದಿನದ ಮಹಿಳಾ ಯಕ್ಷ ಸಂಭ್ರಮ 2021 ಮುಗಿತಲ ಕಾರ್ಯಕ್ರಮ ಶನಿವಾರ ನಡೆತಂಡು. ಬೆದ್ರೆ ಜೈನಮಠದ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯ ವರ್ಯ ಮಹಾಸ್ವಾಮೀಜಿಯರ್ ಆಶೀರ್ವಚನ ಕೊರಿಯರು. ಈ ನಮ್ಮ ಯಕ್ಷಗಾನ ಅಕಾಡೆಮಿಯ ಯಕ್ಷಗಾನ ರಂಗದ ಮೂಲಕ ಇವತ್ತು ಕಂಡುಕೊಂಡಿದ್ದೇವೆ. ಈ ಶತಮಾನದಲ್ಲಿ ಬಲಿಪ ನಾರಾಯಣ ಭಾಗವತರು ಇಲ್ಲೇ ಇದ್ದಾರೆ, ನಮ್ಮ ಮೂಡುಬಿದ್ರೆಯಲ್ಲೇ ಇದ್ದಾರೆ, ಕಾಳಿಂಗನೌಡ್ರು ಇಂಥವ್ರು ಎಂಥ ದೊಡ್ಡ ದೊಡ್ಡ ಹೆಸರು ಮಾಡಿದರು. ಆದರೆ ನಮ್ಮ ಮಹಿಳೆಯರಲ್ಲಿ ಲೀಲಾವತಿ ಬೈಪಾಡಿ ತಾಯರೇ ಪ್ರಥಮ ಅಂತ ಕಾಣುತ್ತೆ ಯಕ್ಷಗಾನದಲ್ಲಿ. ನಾವು ಅವರನ್ನು 30 ವರ್ಷಗಳ ಹಿಂದೆ ಅವರ ಯಕ್ಷಗಾನದ ಭಾಗವತಿಕೆಯನ್ನು ನಾವು ನೋಡಿದ್ದೇವೆ, ಆಸ್ವಾದಿಸಿದ್ದೇವೆ. ಕಾಳಿಂಗನೌಡ್ರನ್ನು ಅವರೆಲ್ಲ ಬಂದಾಗ ಇಡೀ ಸಭೆ ನಿಲ್ತಾ ಇತ್ತು.
ಎಷ್ಟು ಗೌರವ ದಾಮೋದರ ಮಂಡೇಚ್ಚರಿಗಿರ್ಬೋದು, ಇವರಿಗೆಲ್ಲ ಇರ್ಬೋದು. ಯಾಕೆ ಇಷ್ಟು ಗೌರವ ಕೊಟ್ಟಿದ್ರು? ಒಂದು ಹೀರೋ ಹೀರೋಯಿನ್ಗೆ ಸಿಕ್ಕಿದಂಥ ಗೌರವಕ್ಕಿಂತ ಹೆಚ್ಚು, ಯಾಕಂದರೆ ಅವರು ಭಗವಂತನ ಪೂಜೆಯನ್ನು ಮಾಡ್ತಾರೆ, ಭಗವಂತನ ವಿಚಾರಗಳನ್ನ ಹೇಳ್ತಾರೆ. ನಮ್ಮ ಸಂಸ್ಕಾರವನ್ನು ಸಂಸ್ಕರಿಸಿ ಎತ್ತರಕ್ಕೆ ಇರುವಂಥ ವಿಚಾರವನ್ನು ಹೇಳುವವರು. ಹಾಗಾಗಿ ಯಕ್ಷಗಾನ ಅಂದರೆ ಸಾಮಾನ್ಯ ಜನಸಾಮಾನ್ಯರ ಒಂದು ಸಾಮಾನ್ಯವಾದಂಥ ಕೆಳಮಟ್ಟದ ವಿಚಾರಗಳ ಒಂದು ಕಲೆ ಅಲ್ಲ, ಅದು ಉನ್ನತ ಮಟ್ಟದ ಕಲೆ. ಅಂಥ ಉನ್ನತ ಮಟ್ಟದ ಕಲೆಯನ್ನು ಉಳಿಸಿ ಬೆಳೆಸುವಂಥ ಕೆಲಸ ನಮ್ಮ ಯುವಕರಿಂದ ಆಗಬೇಕು. ಶಾಸಕೆ ಉಮಾನಾಥ್ ಕೋಟ್ಯಾನ್ ಪಾತಿರ್ದು ಯಕ್ಷಗಾನಡ್ದು ಕಲ್ಪೆರ ಏತೋ ಉಂಡು. ನಮ್ಮ ತರೆತ ಮೆದುಳುಗು ಮೇವು ಓದಕಾವುನ ಯಕ್ಷಗಾನದಂಚಿನ ಕಲೆ ಬೇತೆ ಓಲಾ ಇಜ್ಜಿ. ಚಂಡೆದಾರೆಗ್ಲ ಒಂಜಿ ತಾಳ ಪಂದುಂಡು, ಅವೆನು ಬುಡ್ದು ಪಿದಾಯ್ ಪೋಯರ ಬಲ್ಲಿ. ವೇಷಧಾರೆಗ್ಲ ದಿಂಗಿನೋಡು ಒಂಜಿ ವ್ಯವಸ್ಥೆ ಪಂದು ಉಂಡು. ತಾಟಿ ಬೊಟ್ವೇರು ಪಂದು ಭಾಗವತಿರು ಭಾಗವತಿಕೆದ ಚೌಕಟ್ಟು ಮೀರಿಯರ ಬಲ್ಲಿ ಪಂದು ಆರ್ಪಂಡೆರು. ಇವತ್ತು ಬೇರೆ ಬೇರೆ ಕಥೆಗಳು ಇವತ್ತು ಬರ್ಬೋದು ಯಕ್ಷಗಾನದಲ್ಲಿ. ಅಶ್ಲೀಲವಾದಂತಹ ಹಾಸ್ಯ, ಅದಕ್ಕೆ ತಕ್ಕ ಒಬ್ಬ ಚಂಡೆ ಹೊಡೆಯುವವ, ಅದಕ್ಕೆ ತಕ್ಕ ಒಬ್ಬ ತಬಳೆ ಹೊಡೆಯುವವ, ಅದಕ್ಕೆ ತಕ್ಕ ಒಬ್ಬ ಕುಣಿಯುವವ, ಅದು ಬೇರೆ. ಪುರಾಣದ ಕಥೆಗಳನ್ನು ನಾವು ಕೇಳಿದಾಗ ಆ ಪುರಾಣದಲ್ಲಿ ಬರುವಂತಹ ವಿಶೇಷವಾದಂತಹ ಕಥೆಗಳಿಗೆ ಅದನ್ನು ಅರ್ಥಪೂರ್ಣವಾಗಿ ವೇದಿಕೆಯಲ್ಲಿ ಅಥವಾ ರಂಗಸ್ಥಳದಲ್ಲಿ ಕೊಟ್ಟಾಗ ಅದಕ್ಕೆ ನಮ್ಮ ಮನಸ್ಸೋತು ನಾವು ಎಲ್ಲಿ ಇದ್ದೇವೆ ಅನ್ನೋದು ನಮಗೆ ಗೊತ್ತಾಗುವುದಿಲ್ಲ. ಯಾಕೆಂದರೆ ನಮ್ಮ ಅಷ್ಟು ಜ್ಞಾನದಿಂದ ಅದನ್ನು ನಾವು ಕಾಣ್ತೇವೆ ಮತ್ತು ನೋಡ್ತೇವೆ. ನೋಡಲಿಕ್ಕೆ ಮತ್ತು ಅನುಭವಿಸಲಿಕ್ಕೆ ಎರಡೂ ಸಿಗ್ತದೆ. ನನ್ನ ಭಾವನೆ ಏನು ಅಂತ ಕೇಳಿದ್ರೆ, ಒಬ್ಬ ಚೆಂಡೆ ವಾದಕನಿಗೂ ಒಂದು ತಾಳ ಇದೆ. ಆ ತಾಳವನ್ನು ಆತ ಬಿಟ್ಟು ಹೊರಗೆ ಬರಬಾರ್ದು ಯಾವುದೇ ಕಾರಣಕ್ಕೂ. ಒಬ್ಬ ವೇಷಧಾರಿ ದಿಗಿನ ಹೊಡೆಯುವುದಕ್ಕೂ ಒಂದು ಅರ್ಥ ಇದೆ ಮತ್ತು ಅದಕ್ಕೂ ಒಂದು ಏನು ವ್ಯವಸ್ಥೆ ಇದೆ. ಆ ದಿಗಿನ ಒಟ್ಟಾರೆ ದಿಗಿನ ಇಡೀ ರಂಗಸ್ಥಳದಲ್ಲಿ ಅದು ದಿಗಿನ ಅಂತ ಆಗೋದಿಲ್ಲ. ಭಾಗವತರು ಸಹ ಚಪ್ಪಾಳೆ ಬೀಳ್ತದೆ ಅಂತ ಹೇಳಿಕೊಂಡು ಆ ಆಯಾಮವನ್ನು ಬಿಟ್ಟು ಹೊರಗೆ ಹೋಗಬಾರ್ದು. ಇದು ಯಕ್ಷಗಾನದ ಒಂದು ತಿರುಳು ಮತ್ತು ನಿಜವಾದ ಒಂದು ಕಲೆ ಗೊತ್ತಿದ್ದವರಿಗೆ ಮಾತ್ರ ಗೊತ್ತು. ಬೆದ್ರ ಪುರಸಭೆದ ಗುರುಕಾರ್ಯರು ಬಾಹುಬಲಿ ಪ್ರಸಾದ್, ಶಾಂತರಾಮ್ ಕುಡುವ ಬಿದ್ರ, ಎಂ ದೇವಾನಂದ್ ಭಟ್ ಬೆಳುವಾಯಿ, ವಿದ್ಯಾ ರಮೇಶ್ ನಡಿಗುತ್ತು ಬುತ್ತಿಗೆ, ಅಕಾಡೆಮಿದ ಸದಸ್ಯ ಸಂಚಾಲಕರು ಕದ್ರಿ ನವನೀತ್ ಶೆಟ್ಟಿ ಪಾಲ್ದಿತ್ತುಂಡೆರು. ಮುಗಿತಲ ಲೇಸರ್ದು ದುಂಬುತ್ತ ಕಾರ್ಲದ ಶ್ರೀ ಅನಂತಶಯನ ಯಕ್ಷ ಮಂಡಳಿಯರ್ದು ತುಳುನಾಡ ಸಿರಿ, ತುಳು ತಾಳಮದ್ದೊಲಿ, ಈಚಾರಕೂಟ, ಇಡಗುಂಜಿ ಯಲ್ಲಾಪುರದ ವಾಗ್ದೇವಿ ಮಹಿಳಾ ಯಕ್ಷ ಕಲಾಕೂಟೊಡ್ದು ಕರ್ಣಭೇದನ ಬಡಗು ತಾಳುಮದ್ದೊಲಿ ಪೊಂಜೋ ಭಾಗವತಿಯರ್ನ ಭಾಗವತಿಕೆ ಗಾನ ವೈಭವ ನಡತಂಡು. ಅಕೇರಿಗು ಬೇತೆ ಬೇತೆ ಯಕ್ಷ ಕೂಟೆಲ್ನ ಪುದರ್ ಪೋಯಿ ಪೊಂಜೋ ಕಲಾವಿದೆರೆಡ್ದು ತೆಂಕುತಿಟ್ಟು ಯಕ್ಷ ರಸಾಯನ ಮೂಡ್ದು ಬೈದುಂಡು. जानकी माति जानकी एन्न काव्य नायकी पार्थनुरे से तू बंधवनो बंदल ಜನವರಿ 30 ಮಧ್ಯಾಹ್ನ ಜವಂದಿವರ್ತಿ ದೋಸ್ತಿಲಿನ ಒಟ್ಟುಗು ಕುಡ್ಲಾ ಬೆಂದೂರ್ವೆಲ್ದ ಹೋಟೆಲ್ ಒಂಜೆಟ್ಟು ವನಸ ಮಲ್ತೊಂದಿಪ್ಪುನಗ ಒಂಜಿ ಕೂಟದ ಕುಲುವು ಪೆಟ್ಟು ಪಾಡ್ದಿನ ಬಾಗಿಟ್ಟು ಸಿಸಿ ಕ್ಯಾಮರಾಡು ದಾಖಲಾತಂಡ. ಒಂದು ಪ್ರೇಮ ಪ್ರಕರಣ ಅಂದ ತೆರೆದು ಬೈತಂಡ. ಜವಂದಿನ ತ್ರಿಶೂಲ್ ಪನ್ಪುನಾಯೇ ಪ್ರೀತಿ ಮಲ್ತೊಂದಿತ್ತದ ಇತ್ತೆ ಆಲು ಪ್ರತ್ಯಕ್ಷ ಪನ್ಪುನ ಜವಣನ ಒಟ್ಟುಗುಪ್ಪು ನಡೆದವ್ರ ಈ ಸಂಗತಿ ನಡೆತದಂಡ. ಕದ್ರಿ ಪೊಲೀಸರು ಕೇಸ್ ಪಾಡ್ದು ತನಿಖೆ ಮಲ್ತೊಂದುಲ್ಲೆರ. ಕುಟ್ಲದ ಬೆಂದೂರುಡುಪ್ಪುನ ಖಾಸಗಿ ಹೋಟೆಲ್ ಒಂಜೆಕ್ಕು ಒರ್ತಿ ಜವಂದಿನ ಒಟ್ಟುಗು ಬತ್ತಿನ ಮೂವೇರು ಜವನೆರೆಗು ಒಂಜಿ ಕೂಟದಕುಲು ಪೆಟ್ಟು ಪಾಡ್ದಿತ್ತದು ಅವು ಸಿಸಿ ಕ್ಯಾಮರಾಡು ಗೊತ್ತಾತಂಡು. ಕದ್ರಿ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಈ ಸಂಗತಿ ನಡತದಿತ್ತದು ಜವಂದಿಗ್ಲಾ ಪೆಟ್ಟಾತಂಡು. ಜವಂದಿನ ಪ್ರೇಮ ಪ್ರಕರಣ ಒಂದು ಆದಿತ್ತದು ಆ ಸಂಬಂಧ ಲಡಾಯಿ ನಡತದುಂಡು. ಪ್ರೀತಿ ಮಲ್ತದು ಸೋತುನ ಜವನೆ ದೋಸ್ತಿಲಿನ ಒಟ್ಟು ಸೇರ್ದು ಪೆಟ್ಟು ಪಾಡ್ದೆ ಪಂದು ಎನ್ನದುಂಡು. 2 ದಿನೋಡ್ ದುಂಬು ನಡತಿನ ಈ ಸಂಗತಿ ಇತ್ತೆ ಸುದ್ದಿ ಆತಂಡು. ಜನವರಿ 30 ಮಧ್ಯಾಹ್ನ ಈ ಸಂಗತಿ ನಡತದುಂಡು. ಜವಂದಿನ ಇತ್ತದ ದೋಸ್ತಿ ಪ್ರತೀಕ್ಷೆಗೂ ಬಿಸತ್ತಿದ ಪೆಟ್ಟಾದು ಆಸ್ಪತ್ರೆ ಸೇರ್ದೆ. ಜವಂದಿ ಮಧ್ಯಾಹ್ನ ತನ್ನ ದೋಸ್ತಿಲಿನ ಒಟ್ಟುಗು ಹೋಟೆಲ್ಡು ಉನೊಂದುಪ್ಪುನಪಗ ಬತ್ತಿನ ತ್ರಿಶೂಲ್ ಬೊಕ್ಕ ಆಯನ ದೋಸ್ತಿಲು ಪ್ರತೀಕ್ಷ್ ಬೊಕ್ಕ ಬಾಕಿದಕ್ಲೆಗ್ ಪೆಟ್ಟು ಪಾಡ್ಯರೆ ದುಂಬು ಬೈದರು. ಪ್ರತೀಕ್ಷ್ನ ಶರೀರದ 2 ಕಡೆಕ್ ಬಿಸತ್ತಿದ ಪೆಟ್ಟು ಬೂರ್ದುಂಡು. ಕದ್ರಿ ಪೊಲೀಸರು ಕೇಸ್ ಪಾಡ್ದು ತನಿಖೆ ಮಲ್ತೊಂದುಲ್ಲೆರು.
ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆಡು ಪುದರ್ಪೊಯಿ ಸಂಸ್ಥೆ ಕಾಮತ್ ಆಪ್ಟಿಕಲ್ಸ್ ಕರ್ನಾಟಕಡೆ ಸುರುತ ಸರ್ತಿ ಮೊಬೈಲ್ ಐ ಸ್ಕ್ರೀನಿಂಗ್ ಯೂನಿಟ್ ಅನ್ನು ಲೋಕಾರ್ಪಣೆ ಮಲ್ತದನ್ನ ಈ ಪೊರ್ತುಡು ಕಾಮತ್ ಆಪ್ಟಿಕಲ್ಸ್.com ವೆಬ್ಸೈಟ್ಗೆ ಚಾಲನೆ ಕೊರಿಯರ ಕರಿನ 52 ವರ್ಷಲೇಡು ಗಿರಾಕಿಲೆಗೂ ಬುಡಂದೆ ಸೇವೆ ಸಂದ ಒಂದೊಪ್ಪುನ ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆಡು ಪುದರ್ಪೊಯ್ನ ಕಾಮತ್ ಆಪ್ಟಿಕಲ್ಸ್ ಕರ್ನಾಟಕಡೆ ಸುರುತ ಸರ್ತಿ ಮೊಬೈಲ್ ಐ ಸ್ಕ್ರೀನಿಂಗ್ ಯೂನಿಟ್ ನು ಪೊಲಪು ಮಲ್ತು ಕೊರ್ತುಂಡು ಮೊಬೈಲ್ ಐ ಸ್ಕ್ರೀನಿಂಗ್ ಯೂನಿಟ್ ದ ಲೋಕಾರ್ಪಣೆ ಐತಾರ ನಡೆದುಂಡು ಈ ಪೊರ್ತುಡು www.kamatopticals.com ವೆಬ್ಸೈಟ್ ಗೆ ಚಾಲನೆ ಕೊರಿಯರು ಗಿರಾಕಿಲು ತನುಕುಲೆನ ಇಲ್ಲರ್ದೆ ತನುಕುಲೆಗ್ ಬೋಡಾಯ್ನ ಕನ್ನಡಕ ಕಾಂಟ್ಯಾಕ್ಟ್ ಲೆನ್ಸ್ಲೆನ್ ದೆತೊನೊಲಿ 5 ವರ್ಷಲೇನ ಇತಿಹಾಸ ಒಪ್ಪುನ ಕಾಮತ್ ಆಪ್ಟಿಕಲ್ಸ್ ನುತ್ತ 5 ಪ್ರಮಾಣ ಪತ್ರ ಇದ್ದಿನ ಸಂಸ್ಥೆ ಆದುಂಡು ಕುಡ್ಲ ನಗರದ ಹಂಪನ್ಕಟ್ಟೆ ಬಂಡ್ಸ್ ಹಾಸ್ಟೆಲ್ ಸರ್ಕಲ್ ಸುರತ್ಕಲ್ ಡೊಂಗರಕೆರೆಡ್ ಕಾಮತ್ ಆಪ್ಟಿಕಲ್ಸ್ ಅಂಗಡಿಲಿತ್ತದು ಇತ್ತದ ಮಟ್ಟದ ಬ್ರ್ಯಾಂಡ್ ಫ್ರೇಮ್ ಲೆನ್ಸ್ ಬೇತೆ ರೀತಿದ ಕಾಂಟ್ಯಾಕ್ಟ್ ಲೆನ್ಸ್ಲು ಗಿರಾಕಿಲಿನ ಇಚ್ಛೆಗೆ ಸರಿಯಾದ ಕೈಕೆಕ್ಕುನ ಬಿಲೆಟ್ ತಿಕ್ಕುಂಡು ವೈದ್ಯಕೀಯ ಸೇವೆ ಗ್ಲೋಕೋಮಾದ ಮೌಲ್ಯಮಾಪನದ ಒಟ್ಟುಗು ಕಣ್ಣಿಗೆ ಸಂಬಂಧಪಟ್ಟಿನ ಬೇತೆ ಸೇವೆ ಸೌಕರ್ಯಲು ಕಾಮತ್ ಆಪ್ಟಿಕಲ್ಸ್ ಉಂಟು ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ್ನ ಯಾನೆ ಕುಲಾಲಿರ್ನ ಮಾತೃಸಂಘ ಕುಡ್ಲದ ಕುಲಾಲ ಸಮ್ಮಿಲನ ಕಾರ್ಯಕ್ರಮ ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನದ ಸಭಾಂಗಣಡು ನಡೆತನ ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರ ಕಾರ್ಯಕ್ರಮನು ಉದಿಪನ ಮಲ್ತೆರ ಸಂಘದ ಹೊಸ ಪದಾಧಿಕಾರಿಲು ಮಯೂರ್ ಉಳ್ಳಾಲ ಗುರ್ಕಾರ್ಮಿಡ ಅಧಿಕಾರದೆ ತೊಂಡೆರ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ ಯಾನೆ ಕುಲಾಲ್ರೇನ ಮಾತೃಸಂಘ ಕುಡ್ಲದ ಕುಲಾಲ ಸಮ್ಮಿಲನ ಕಾರ್ಯಕ್ರಮ ಕುಡ್ಲದ ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನದ ಸಭಾಂಗಣಡು ನಡೆತಂಡು ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರು ಕಾರ್ಯಕ್ರಮನು ಉದ್ದೀಪನ ಮಲ್ತೆರು ಕಾರ್ಯಕ್ರಮಟ್ಟು ಸಂಘದ ಹೊಸ ಪದಾಧಿಕಾರಿಲು ಅಧಿಕಾರದೆ ತೊಂಡೆರು ಸಂಘದ ಹೊಸ ಗುರುಕಾರ್ಯರು ಮಯೂರ್ ಉಳ್ಳಾಲ್ರಿಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು ಬೇತೆ ಕ್ಷೇತ್ರೊಳೇಡು ಸಾಧನೆ ಮಲ್ತಿನ ಬಿರ್ಸೆರಿಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು ಶಾಸಕರಾಯನ ವೇದವ್ಯಾಸ ಕಾಮತ್ ಪಕ್ಕ ಡಾಕ್ಟರ್ ಭರತ್ ಶೆಟ್ಟಿ ಕಾರ್ಯಕ್ರಮ ಉದ್ದೇಶಿಸಿದ ಪಾತಿರಿಯರು ಕುಲಾಲ ಸಮುದಾಯ ಹಿಂದುಳಿದ ವರ್ಗದ ಸಮಾಜದ ಒಳಗಡೆಪಟ್ಟಂಥದ್ದು. ಇವತ್ತು ಹಿಂದುಳಿದ ವರ್ಗದ ಸಮಾಜದ ಒಳಪಟ್ಟಂತ ಇಲಾಖೆ ಮಂತ್ರಿ ಕೂಡ ನಮ್ಮ ಜಿಲ್ಲೆಯ ಉಸ್ತುವಾರಿ ಮಂತ್ರಿಗಳೇ ಕೋಟ ಶ್ರೀನಿವಾಸ ಪೂಜಾರಿ ಅವರಾಗಿದ್ದಾರೆ. ಹಾಗಾಗಿ ತಾವು ಏನನ್ನು ಮಾಡಬೇಕು ಅಂತೇಳಿ ಅಂದರೆ ಸರ್ಕಾರದಿಂದ ಜಾಗವನ್ನು ಪಡ್ಕೊಳ್ಳುವಂಥದ್ದು ಬಹಳಷ್ಟು ಕಷ್ಟ. ಜಾಗವನ್ನು ಒಂದು ಸರ್ಕಾರದ ಜಾಗವನ್ನು ಯಾವುದಾದ್ರೂ ಜಾತಿ ಸಂಘಟನೆಗೆ ಯಾವುದಾದ್ರೂ ಸಂಸ್ಥೆಗೆ ಕೊಡುವಂಥದ್ದು ಕ್ಯಾಬಿನೆಟ್ ಲೆವೆಲ್ಗೆ ತನಕ ಹೋಗಿ ಬರಬೇಕಾಗ್ತದೆ. ಅದಕ್ಕಾಗಿ ಸುಲಭ ದಾರಿ ಅಂತ ಹೇಳಿದ್ರೆ ನಾನು ಅಧ್ಯಕ್ಷರಿಗೆ ಸಲಹೆಯನ್ನು ಕೊಡುವಂಥದ್ದು ಸಮಾಜದ ಕಡೆಯಿಂದ ಒಟ್ಟು ಮಾಡಿ ಎಲ್ಲೋ ಒಂದು ಕಡೆಗಳಲ್ಲಿ ಸ್ವಲ್ಪ ಮಟ್ಟದ ಗ್ರಾಮಾಂತರ ಜಾಗದಲ್ಲಿ ಜಾಗವನ್ನು ತಮ್ಮ ಸಮುದಾಯದ ಕಡೆಗಳಿಂದ ತಾವು ಜೋಡಣೆ ಮಾಡಿಕೊಳ್ಳಿ. ಅದಕ್ಕೆ ಬೇಕಾದಂಥ ಬಿಲ್ಡಿಂಗ್ ವೆಚ್ಚಗಳನ್ನು ಸರ್ಕಾರದಿಂದ ಭರಿಸುವಂಥ ಕೆಲಸಗಳನ್ನು ನಾವು ನೀವೆಲ್ಲ ಸಹ ಒಟ್ಟು ಸೇರಿ ನಾವು ಸಮಾಜವಾಗಿ ನಮ್ಮ ಚಿಂತನೆಗಳೇನು ಸಮಾಜಕ್ಕೆ ನಾವು ಏನಾರ ಕೊಡುಗೆಯನ್ನು ಕೊಟ್ಟಿದ್ದೇವೆ ಈ ವಿಷಯಗಳ ಬಗ್ಗೆ ನೀವು ಸಹ ಅರಿತುಕೊಂಡು ಉಳಿದ ಸಮಾಜಕ್ಕೆ ಸಹ ನೀವು ತೋರಿಸಿಕೊಡುವಂತ ಒಂದು ಕೆಲಸವನ್ನು ಮಾಡಿದ್ರೆ ಉಳಿದ ಸಮಾಜ ಸಹ ನಿಮ್ಮನ್ನು ಗುರುತಿಸ್ತದೆ, ನೀವು ಸಹ ಸಂಘಟಿತರಾಗಿ ಬೆಳೀಲಿಕ್ಕೆ ಸಾಧ್ಯ ಅನ್ನೋದು ನನ್ನ ವೈಯಕ್ತಿಕವಾದ ನಂಬಿಕೆ. ಮಯೂರ್ ಉಳ್ಳಾಲ್ ಪಾತೆರ್ದು ಕುಲಾಲ ಸಮುದಾಯಡ್ಲ ಬೇತೆ ಕ್ಷೇತ್ರೊಳೇಡು ಸಾಧನೆ ಮಲ್ತಿನ ಸಾಧಕರು ಉಲ್ಲೇರು ಪಂದು ಈ ಕಾರ್ಯಕ್ರಮದ್ದು ಗುರ್ತು ಮಲ್ತೋನೆರ ಸಾಧ್ಯ ಆಂಡು ಪಂದು ಪಂಡೇರು.
ಕರಿಮ ಇರುವ 22 ವರ್ಷದ ತುಂಬು ಕುಂಬಾರರ ಗುಡಿಕೈಗಾರಿಕಾ ಸಹಕಾರಿ ಸಂಘ ಕುಳೈಗೆ ಪಕ್ಷಿಕೆರಡು 3 ಎಕರೆ ಜಾಗದ ಸರ್ಕಾರ ಎಂಗ್ಲಿಗೆ ಆರ್ಟಿಸನ್ ಝೋನ್ ಕುಂಬಾರಿಕದ ವ್ಯವಸ್ಥೆ ಮಂತ್ರಿಗೆ ಎಂಗ್ಲಿಗೆ ಕೊಡ್ತಾರೆ. ಆ ವ್ಯವಸ್ಥೆ ಮಂತ್ರಿಗೆ ಎಂಗಳ ಸಮೂಹ ಎಂಗಳ ಸಮುದಾಯ ಒಂದು ಆರ್ಥಿಕವಾದ ಕಷ್ಟಡಿದ್ದು ನಡೆದವರ 10 ವರ್ಷ ತೀರುವೆ ಕಟ್ಟಿಂದಲ್ಲ ಐದು ಸರ್ಕಾರ ತಿರದತ್ತನೋಡು ಬಣ್ಣದ ಯೋಜನೆ ಮಂತದ್ದು ಅದರ ಒಂದು ಆದೇಶ ಮಂತದಲ್ಲಿ ದಯಮಂತದ ಶಾಸಕರ ಈರ್ನ ನೇತೃತ್ವದ ಎಂಕಲನ ಸಮುದಾಯದ ಹಿರಿಯಗಳನ್ನು ಕೊಲದು ಆ 3 ಎಕರೆ ಜಾಗದ ಎಂಗ್ಲಿಗೆ ಸ್ಯಾಂಕ್ಷನ್ ಆತನ ಐದು ದಾದ ಕಾನೂನು ತೊಡಕೊಂಡು ಐದು ಸರಿ ಮಂತದೆ ಆ ಜಾಗಿನ ಎಂಗ್ಲಿಗೆ ಕೊರ್ಲೆ ಐಟಿ ಎಂಗ್ಲಿಗಳ ಸಮುದಾಯದ ಜೋಕಡಿಗೆ ನಶಿಸುದು ಹೋಗಂತಿನ ಕುಂಬಾರಿಕದ ಟ್ರೈನಿಂಗ್ ಸೆಂಟರ್ ಎಂಗ್ಲು ಮನ್ಕುವ ಎಂಗ್ಲಿಗೆ ಮೆಡಿಕಲ್ ಕಾಲೇಜ್ ಇಂಜಿನಿಯರಿಂಗ್ ಕಾಲೇಜ್ ಮನ್ಪರಿಗೆ ಸಾಧ್ಯ ಉಪ್ಪು ಕನಿಷ್ಠ ಪಕ್ಷ ಎಂಕಲೆ ಒಂದು ಐಟಿ ಎಂಗ್ಲ ಸಮುದಾಯದ ಜೋಕಡಿಗೆ ಮಾಡೋದು ಎಂಗ್ಲು ಕೊರ್ಪ. ಮೇಯರ್ ದಿವಾಕರ್ ಪಾಂಡೇಶ್ವರ ಕುಲಾಲ ಸಂಘದ ಯುವ ವೇದಿಕೆ ಬೊಕ್ಕ ಮಹಿಳಾ ಸಂಘಟನೆ ಒಕ್ಕೂಟ ಕುಲಾಲ ಸಂಘ ಕುಳ್ಳದ ರಾಜ್ಯ ಗುರುಕಾರ್ಯರು ತೇಜಸ್ವಿ ರಾಜ್ ವೀರನಾರಾಯಣ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಪುರುಷೋತ್ತಮ ಕಲ್ಬಾವಿ ಪಾಲ್ದೆತುಂಡೆರು. ಕುಡ್ಲದ ಪ್ರತಿಷ್ಠಿತ ಮಾಲೊಂಜೆತ ಚಿಕ್ಕಿಂಗ್ ಇಟ್ಸ್ ಮೈ ಚಾಯ್ಸ್ ಸಂಸ್ಥೆಡು ತರ್ಪುಡಾಯಿನ ಬರ್ಗರ್ ತೆನಸು ಪಾರ್ಸೆಲ್ಡು ಜೀವದ ಪುರಿ ಇತ್ತಿನ ಬಗೆಟ್ ಲೇಡಿ ಹಿಲ್ದ ಪುಂಜವು ಸಲ್ಮಾ ಸಿಮ್ರನ್ ದೂರ್ದೆರ ಆರು ಶನಿವಾರ ರಾತ್ರಿ ತೆನಸು ತರ್ಪುಡಾದಿತ್ತೆರ ಈ ಬಗೆಟ್ ಆರು ಉರುವ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತೆರ. ಕುಡ್ಲದ ಪ್ರತಿಷ್ಠಿತ ಮಾಲ್ ಒಂಜೆಟ್ಟು ವ್ಯವಹಾರ ಮಲ್ತೊಂದುಪ್ಪುನ ಚೆಕ್ಕಿಂಗ್ ಇಟ್ಸ್ ಮೈ ಚಾಯ್ಸ್ ಸಂಸ್ಥೆಡು ತೆನಸು ಪಾರ್ಸೆಲ್ ತರ್ಪುಡಾಯಿನ ಪೊಂಜ ಒರ್ತಿಗ್ ತೆನಸು ತೋದು ಭಾರಿ ಆಶ್ಚರ್ಯ ಬೊಕ್ಕ ಪೋಡಿಗೆ ಆತಂಡು ತೆನಸುಡು ಜೀವದ ಪುರಿ ಪರತೊಂದಿತ್ತಂಡು ಪಂದು ಪೊಂಜವು ದೂರ್ದು ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತೆರು. ಲೇಡಿ ಹಿಲ್ದ ಸಲ್ಮಾ ಸಿಮ್ರಾನ್ ಕೆ ಪನ್ಪಿನಾರ್ ಶನಿವಾರ ಬಯ್ಯ 7 ಚೆಕ್ಕಿಂಗ್ ಸಂಸ್ಥೆಡ್ದು ಕೋರಿ ಸುಕ್ಕ ಸೇರ್ದು ಬರ್ಗರ್ ಪಾರ್ಸೆಲ್ಗೂ ಆರ್ಡರ್ ಕೊರ್ದಿತ್ತಿರು. ರಾತ್ರಿ 8 ಗಂಟೆಗೂ ಪಾರ್ಸೆಲ್ ಬೈದುಂಡು ಪೊಂಜವಾರ್ನ ಅಪ್ಪೆ ಜೋಕುಲು ಒಂತೆ ತಿಂತೆರು ಅಪಗ ತೆನಸಿಡ್ದ ನಡುಟು ಪುರಿ ಇತ್ತುಂಡು ಅವೆನ್ ತೂದು ಕುಟುಂಬಗೂ ಪೂಡಿಗೆ ಆತಂಡು ಉರುವ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತೆರು. ಈ ಬಗೆಟ್ಟು ಸುದ್ದಿ ಮಾಧ್ಯಮದ ಕ್ಲೇಡ ಸಲ್ಮಾ ಸಿಮ್ರಾನ್ ಪಾತೆರ್ದು ತೆನಸಿಡು ಪುರಿ ತೂದು ಆಶ್ಚರ್ಯ ಆತಂಡು ಚೂರು ತಿಂದಂಡಲ ಶುದ್ಧ ತೆನಸು ತಿನ್ನೋಡು ಪಂದು ಆರ್ಡರ್ ಕೊರ್ಡ ಹಾಳಾಯಿನ ತೆನಸು ಒದಾಗದಂಡು ಸಂಸ್ಥೆಗ್ ಫೋನ್ ಮಲ್ಪೆರ 8 ಸರ್ತಿ ಫೋನ್ ಮಲ್ತಂಡಲ ಪಾತೆರ್ಯರ ಆತಿಜಿ ಒಟ್ಟು ಆಜಿ ಬರ್ಗರ್ ತರ್ಪಾದ ಅವೆಟ್ಟು ಅಮ್ಮ ಬೊಕ್ಕ ಜೋಕುಲು ಒಂಚಿ ತಿಂತೆರು ಸೋದರಿ ಪಕ್ಕ ತನಕ ರಡ್ಡು ಒರಿಪಾದೆರು ಎನ್ನ ಪಾಲ್ದ ಬರ್ಗರ್ ಬುಡ್ಪಾನಗ ಜೀವದ ಪುರಿ ತೋಜದು ಬೈದಂಡು ಆರೋಗ್ಯ ತಿಟ್ಟಿಡು ಒಂದು ಮಲ್ಲ ಸಮಸ್ಯೆ ಅಧಿಕಾರಿಲು ಸರಿಯಾಯಿನ ಕ್ರಮ ದೆತ್ತೋ ನೋಡು ಪಂದು ಆರು ಒತ್ತಾಯ ಮಲ್ತದೆರು. ರಂಗಸ್ಥಳ ರಿಜಿಸ್ಟರ್ಡ್ ಮಂಗಳೂರು ಮೊಕ್ಲೆನ ನಿಲೆಟ್ ಶನಿವಾರ ಕದ್ರಿ ಶ್ರೀ ಮಂಜುನಾಥೇಶ್ವರ ದೇವಲ್ಯದ ಅಂಗಣುಡು ಪೆರಡೂರು ಮೇಳದ ಯಕ್ಷಗಾನ ಅಟ್ಟಣೆ ಆದಿತ್ತಂಡ ಈ ಪೊರ್ತುಡು ಮೇಳದ ಭಾಗವತರು ಜನ್ಸಾಲೆ ರಾಘವೇಂದ್ರ ಆಚಾರ್ಯ ಕಲಾವಿದರಾಯಿನ ಸುಬ್ರಹ್ಮಣ್ಯ ಹೆಗ್ಡೆ ಯಲಗೊಪ್ಪ ಪೊಕ್ಕ ರವೀಂದ್ರ ದೇವಾಡಿಗ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರ. ರಂಗಸ್ಥಳ ಮಂಗಳೂರು ಮುಕಲೆನ ನಿಲೆಟ್ಟು ಶನಿವಾರ ಕುಡ್ಲಡು ಕದ್ರಿ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನದ ಅಂಗಣುಡು ಕಂಸ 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 ಪ್ರಸಂಗೋದ ಆಟ ಅಟ್ಟಣೆ ಆದಿತ್ತಂಡ ಪ್ರದರ್ಶನದ ದುಂಬು ರಂಗಸ್ಥಳಟ್ಟು ಕಲಾವಿದರಿಗೆ ತಮ್ಮನದ ಮರ್ಯಾದೆ ಕಾರ್ಯಕ್ರಮ ನಡೆತಂಡ ರಂಗಸ್ಥಳ ಸಂಘಟನೆದ ತಾಪಕಿರು ಎಸ್ಎಲ್ ನಾಯಕರ್ನ ಅಪ್ಪೆ ಲೀಲಾವತಿ ನಾಯಕ್ ಕಾರ್ಯಕ್ರಮಡು ಉದಿಪನ ಮಲ್ತಿರ. ಎಸ್ಎಲ್ ನಾಯಕ್ ಬೊಕ್ಕ ರಂಗಸ್ಥಳದ ಗುರುಕಾರ್ಯರು ದಿನೇಶ್ ಪೈ ಇಂಚ ಪದಾಧಿಕಾರಿಲು ಇತ್ತದು ಪೆರಡೂರು ಮೇಳದ ಭಾಗವತರು ಜನ್ಸಾಲೆ ರಾಘವೇಂದ್ರ ಆಚಾರ್ಯ ಕಲಾವಿದರಾಯರ ಸುಬ್ರಹ್ಮಣ್ಯ ಹೆಗ್ಡೆ ಯಲಗುಪ್ಪ ಬೊಕ್ಕ ರವೀಂದ್ರ ದೇವಾಡಿಗ ಕಮಲಶಿಲೆ ಮುಕಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತಿರ. ಜನ್ಸಾಲೆ ರಾಘವೇಂದ್ರ ಆಚಾರ್ಯರು ಪಾತಿರ್ದು ತಮ್ಮನದ ಮರ್ಯಾದೆ ಮಲ್ತಿನ ರಂಗಸ್ಥಳ ಸಂಸ್ಥೆಗೂ ಸೊಲ್ಮೆಲನು ಸಂದಾಯ ಮಲ್ತಿರ. ಸನ್ಮಾನ ಪುರಸ್ಕಾರ ಪ್ರಶಸ್ತಿ ದೊರೆತಾವಾಗ ಸಂತೋಷ ಆಗುವುದು ಸ್ವಾಭಾವಿಕ. ಅಲ್ಲಿ ಕಲಾವಿದ ಮುಖ್ಯವಾಗಿ ತಿಳ್ಕೊಳ್ಬೇಕಾದ ಅಂಶ ಏನಂದರೆ ನಮ್ಮ ಬದುಕಿನ ಜಾಗೃತಾವಸ್ಥೆಯೇ ಸೂಚನೆ ಎಂಬುದಾಗಿ ನಾವು ತಿಳ್ಕೊಳ್ಬೇಕು. ಯಾಕಂದರೆ ಇವತ್ತು ಸಾಮಾನ್ಯ 30 ವರ್ಷಗಳ ಕಾಲ ಯಕ್ಷಗಾನ ರಂಗದಲ್ಲಿ ಸೇವೆ ಮಾಡುತ್ತಿರುವಂಥ ಹಿರಿಯ ಸ್ತ್ರೀ ಪಾತ್ರಧಾರಿ ಯಲಗುಪ್ಪ ಸುಬ್ರಹ್ಮಣ್ಯ ಹೆಗಡೆ ಹಾಗೂ ಮತ್ತೋರ್ವ ಹಿರಿಯ ಹಾಸ್ಯಗಾರರಾಗಿರುವಂಥ ರವೀಂದ್ರ ದೇವಾಡಿಗ ಕಮಲಶಿಲೆ ಅವರ ಜೊತೆಯಲ್ಲಿ ಮೊನ್ನೆ ಯಕ್ಷಗಾನಕ್ಕೆ ಬಂದಿರುವಂಥ ನನ್ನನ್ನು ಗುರುತಿಸಿದ್ದೀರಿ. ಇದು
ಇರುವ ಹಿರಿಯ ಕಲಾವಿದರ ನಡುವಲ್ಲಿ ನನಗೊಂದು ಸನ್ಮಾನ ದೊರೆತದ್ದು ಇದು ನನ್ನ ಪಾಲಿನ ಸೌಭಾಗ್ಯ ಎಂಬುದಾಗಿ ಭಾವಿಸಿಕೊಳ್ತಾ ಇದ್ದೇನೆ. ರಂಗಸ್ಥಳ ಸಂಸ್ಥೆದ ಕಾರ್ಯಾಂತರ ಕೇಶವ ಹೆಗ್ಡೆ, ಕೋಶಾಧಿಕಾರಿ ಎಎಸ್ ಭಟ್ ಬೊಕ್ಕ ವಿಠೋಬ ಭಂಡಾರ್ಕರ್ ಒಟ್ಟುಗೆತ್ತಿರು. ಸಭಾ ಕಾರ್ಯಕ್ರಮದ ಬೊಕ್ಕ ಕಂಸ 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 ಪ್ರಸಂಗೋದ ಆಟ ನಡೆತಂಡ. ಕಮಲದಿ ಕಾರಣವಾ ಅರುಗಲೇ ಹೆಂಡತಿಯನ್ನು ಎಷ್ಟು ಪ್ರೀತಿಯಿಂದ ನೋಡಿಕೊಳ್ತೇವೋ ಅದೇ ರೀತಿ ಭೂಮಿಯನ್ನು ನೋಡಿಕೊಳ್ಳಬೇಕು. ಸರಿ, ನಮ್ಮಲ್ಲಿ ಹುಟ್ಟಿದ ಮಕ್ಕಳನ್ನ ಎಷ್ಟು ಪ್ರೀತಿಯಿಂದ ಕಾಣ್ತೇವೋ ಈ ಲೋಕದಲ್ಲಿರುವ ನಮ್ಮೆಲ್ಲರ ಪ್ರಜೆಗಳನ್ನ ಮಕ್ಕಳೋಪಾದಿಯಲ್ಲಿ ನೋಡಿಕೊಳ್ಳಬೇಕಾದ್ದು ನನ್ನ ಕರ್ತವ್ಯ. ಈ ಕಾಲದಲ್ಲಿ ನಮ್ಮಿಬ್ಬರ ಸಮಾಗಮವಾದದ್ದೇ ಹೌದು ಅಂತಾದ್ರೆ ಪುತ್ರ ಸೌಭಾಗ್ಯವು ನಿನಗೆ. ನೋಡಿ, ನಿಮ್ಮಂತವರ ಆಶೀರ್ವಾದ ಹುಸಿಯಾಗುವುದಕ್ಕೆ ಸಾಧ್ಯವೇ ಇಲ್ಲ. ನಾವು ಆಶೀರ್ವಾದ ಮಾಡ್ಲಿಕ್ಕೆ ಹೋಗುದಿಲ್ಲ, ಕೈ ಎತ್ತು ಮಾಡಿದೆವು ಅಂತಂದ್ರೆ ಮತ್ತೆ ಗಟ್ಟಿ ಅದು. ಹೌದಾ? ಗಂಧರ್ವ ಲೋಕದಲ್ಲಿರುವಂತಹ ದ್ರುಮಿಳ ಎನ್ನುವ ದೂರ್ವಾಸರಿಂದ ಪಡೆದಂತಹ ಶಾಪ. ಮಾಡಿಕೊಳ್ಳೇಬೇಕು. ಪರಿಚಯ ಪ್ರಾರಂಭ ಎಲ್ಲಿಂದ ಗೊತ್ತಾ? ಎಲ್ಲಿಂದ? ನೀನು ನಿಂತ ಸ್ಥಳದಿಂದ. ಹೌದು. ಏನು ವಿಶೇಷ ನೋಡಿದ್ರೆ ಗೊತ್ತಾಗ್ತದೆ. ಮುಖ ಹೊಟ್ಟೆ ಎಲ್ಲ ನೋಡು. ಅಡ್ಡಿಲ್ಲ. ಎಲ್ಲ ಒಳಗೋಗಿದ್ಯಾ? ಅಡ್ಡಿಲ್ಲ. ಮುಂದೆ ಬಂದಿದೆ. ಅಡ್ಡಿಲ್ಲ. ವಿಶೇಷ ಉಂಟಾ? ನೀನು ಒಬ್ಬಳೇ. ಎಲ್ಲವೂ ಪ್ರಥಮವಾಗಿ ಬಹಳ ಕಾಲದ ಸಲುಗೆ ಒಡನಾಟ ಇದ್ದವರ ತೆರನಂತೆ ಬಂದು ತೊಡೆಯನ್ನ ಏರ್ತಾ ಇದ್ದೀರಲ್ಲ, ಈ ನಿಮ್ಮ ಸಲುಗೆಗೆ ಏನು ಕಾರಣ ಹೇಳಿ? ಸುಮಾರು 10 ತಿಂಗಳುರ್ದು ತತ್ಕಾಲಗು ಬಂದಾದಿತ್ತಿನ ಕುಡ್ಲ ಕದ್ರಾ ಪಾರ್ಕ್ದ ಪುಟಾಣಿ ರೈಲು ಬಾಲಮಂಗಳ ಎಕ್ಸ್ಪ್ರೆಸ್ ಶನಿವಾರ ಕೂಡ ಚಾಲಾತಂಡ ಅಂಡ ತಾಂತ್ರಿಕ ದೋಷುಡ್ದು ಐತಾರ ಉಂಟುದುಂಡು. ಇಂಥ ಸಮಸ್ಯೆಗೂ ಶಾಶ್ವತ ಪರಿಹಾರ ಬೋಡುಂದು ಜೋಕ್ಲಿನ ಇಲ್ಲಲ್ದಕ್ಕೂ ಸಂಬಂಧಪಟ್ಟಿದೆ ಇಲಾಖೆಗೂ ಒತ್ತಾಯ ಮಲ್ತಿದ್ದೀರ. ಕುಡ್ಲದ ಕದ್ರಾ ಪಾರ್ಕ್ಡ್ ಪುಟಾಣಿ ರೈಲು ಬಾಲಮಂಗಳ ಎಕ್ಸ್ಪ್ರೆಸ್ ಶುರುವಾಯಿನ ಒಂಜೇ ದಿನೊಟ್ಟು ತಾಂತ್ರಿಕ ಸಮಸ್ಯೆ ಎದುರಾದ ಐತಾರ ಈ ರೈಲು ಪಿದಾಡ್ತಜೆ. ಸುಮಾರು 10 ತಿಂಗಳೊಡ್ದು ಪುಟಾಣಿ ರೈಲು ತತ್ಕಾಲಗು ಬಂದ್ ಆದಿತ್ತದು ಶನಿವಾರ ಕೂಡ ಉದಿಪನ ಮಲ್ತದು ಚಾಲನೆ ಕೊರ್ದಿತ್ತೆರ. ಅಂಡ ರೈಲದ ಇಂಜಿನ್ ಕೆಲವು ತಾಂತ್ರಿಕ ಸಮಸ್ಯೆಲು ತೋಜಿ ನೀಡಿದವರ ಐತಾರ ಕೂಡ ಉಂಟಾದಿರ. ತಾಂತ್ರಿಕ ಸಮಸ್ಯೆಲಿನ ಸರಿ ಮಲ್ತೊಂದು ಬೇಗ ಪುಟಾಣಿ ರೈಲು ಬಾಲಮಂಗಳ ಎಕ್ಸ್ಪ್ರೆಸ್ ಸಂಚಾರ ಶುರು ಮಲ್ಪುಣೊಂದು ಈ ರೈಲ್ ಸಂಚಾರ ವ್ಯವಸ್ಥೆದ ಜವಾಬ್ದಾರಿ ವಹಿಸೊಂದಿನ ರಾಜಗೋಪಾಲ್ ರೈ ಮಾಧ್ಯಮಗಳಿಗೆ ತೆರಿಪಾದಿರ. ಈ ದುಂಬುಲ ಏತೋ ಸರ್ತಿ ಪುಟಾಣಿ ರೈಲು ಸಮಸ್ಯೆ ಉಂಡಾದಿತ್ತನ ಅಂಚಾದ ಶಾಶ್ವತ ಸಮಸ್ಯೆ ಪರಿಹಾರ ಮಲ್ತದು ಒದಗಾಡುಂದು ಜೋಕ್ಲಿನ ಪೋಷಕರು ಸಂಬಂಧಪಟ್ಟಿನ ಇಲಾಖೆಗೂ ಒತ್ತಾಯ ಮಲ್ತಿದ್ದೀರ. ಮಾಜಿ ಯೋಧರು ಸಮಾಜ ಸೇವಕರಾಯಿನ ಅಂಜನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ದ ಗುರ್ಕಾರ್ಯರಾದಿತ್ತಿನ ಶ್ರೀ ತಾರನಾಥ ಬೋಳಾರ್ ಜನವರಿ 30 ತಾನಿ ದೇವರ ಪಾದ ಸಂದಿಯರ. ಮಾಜಿ ಯೋಧರಾದ ಸೇವೆ ಸಂದಾದ ಸಮಾಜ ಸೇವಕರಾದ ಮಸ್ತ್ ಎಡ್ಡೆ ಕಾರುಲೆನು ಮಲ್ತದು ಜನಪುಗಾರ್ತೆ ಪಡೆದಿನ ಬಹುಮುಖ ಪ್ರತಿಭೆಯಾದ ಮೆನ್ಕ ದಿನ ಶ್ರೀ ತಾರನಾಥ ಬೋಳಾರ್ ಜನವರಿ 30 ತಾರೀಕು ದಾನಿ ದೇವರ ಪಾದ ಸಂದಿಯರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ದ ಗುರ್ಕಾರ್ಯರಾದಿತ್ಯರ ಮೇರೆಗು 51 ವರ್ಷ ಪ್ರಾಯ ಆದಿತ್ತರ. ಅನಾರೋಗ್ಯುಡು ಇತ್ತಿನ ಮೇರು ಮಗಲು ಬೊಕ ರಡ್ಡ ಆಣು ಜೋಕ್ಲಿನ ಅಗತದಿರ. ಕಾವೂರು ಶಾಂತಿನಗರದ ಶ್ರೀ ಹರಿವರ ನಿವಾಸದ ಕೈತಲು ಶನಿವಾರ ರಾತ್ರಿ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡೆದು ಶ್ರೀ ದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಆದಿತ್ತನ. ಪೇರ್ಮುದೆ ಬೊಳ್ಳೋಳಿ ಮಾರ್ಗುತ್ತದ ರಘುರಾಮ ಶೆಟ್ಟಿ, ಶಾಂಭವ ಶೆಟ್ಟಿ ಬೊಕ್ಕ ಜೋಕುಲು ಈ ಸೇವೆ ಆಟನು ಸಂದಾಯ್ತ ಮಲ್ತೆರ. ತುಳುನಾಡದ ಸಾಂಸ್ಕೃತಿಕ ಬೊಕ್ಕ ಆರಾಧನೆದ ಮಾಮಲ್ಲ ಕಲೆ ಯಕ್ಷಗಾನನು ತೂವಂದಿನಕಲು ಏರ್ಲಾ ಇಜ್ಜೆರಂದೆ ಪನೊಲಿ ಒರ ತೂಂಡ ಬೊಕ್ಕಲ ಬೊಕ್ಕಲ ತೂವುಡು ಪನ್ಪುನ ಅಂಗಲಪ್ಪು ಹೆಚ್ಚೊಂದೆ ಪೋಪುಂಡೋ. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿ ತಿರ್ಗಾಟ ಮೇಳದ ಪರಕೆದ ಆಟನು ಭಕ್ತರ ಆತೆ ಶ್ರದ್ಧಾ ಭಕ್ತಿಡು ಸೇವೆದ ರೂಪೊಡು ನಡಪಾಂದು ಬೈದಿರ. ಅಂಜನೆ ಶ್ರೀಮಂತವಾದುಪ್ಪನ ಈ ಆಟ ಕಲೆನು ಒರಿಪಾಂದು ಬೈದಿರ. ಕಾವೂರು ಶಾಂತಿನಗರದ ಶ್ರೀ ಹರಿವರ ನಿವಾಸದ ಕೈತಲು ಕರೆಂಟು ಬೊಲ್ಪುದ ಗಡ್ದದ ಸಿಂಗಾರ ವೈಭವಡು ಪಾಡ್ದಿನ ರಂಗಸ್ಥಳಟು ಪೆರ್ಮುದೆ ಬೊಳ್ಳೊಳ್ಳಿ ಮಾರ್ಗುತ್ತು ಶಾಂಭವಿ ರಘುರಾಮ ಶೆಟ್ಟಿ ಬೊಕ್ಕ ಜೋಕುಲು ಕಟೀಲು ಮೇಳೊಡ್ದು ಶ್ರೀ ದೇವಿ ಮಹಾತ್ಮೆ ಸೇವೆ ಆಟನು ಅಟ್ಟಣೆ ಮಲ್ತಿತ್ತೆರ. ಯಕ್ಷಗಾನ ಪ್ರದರ್ಶನೊಡ್ದು ದುಂಬತ್ತ ಮೇಳದ ದೇವರನ್ನು ತೇರಡು ಕುಲ್ಲಾದ ಚೆಂಡೆ ವಾದ್ಯ ಮೇಳೊಡು ಸೇವಾಕರ್ತೆರ್ನ ಇಲ್ಲಡೆ ಕನತದು ಪೂಜೆ ಮಲ್ತದು ಚೌಕಿಗ ಕನತದು ಔಲ್ಲ ಪೂಜೆ ಮಲ್ತೆರ.
ಚೌಕಿ ಪೂಜೆಡ್ದು ಬೊಕ್ಕ ಸರ್ವರಿಗೂ ನುಪ್ಪು ಪ್ರಸಾದ ಸೇವೆ ನಡೆತಿಂಡ. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಭೇಟಿ ಕೊಡ್ತಿದ್ದೀರ. ರಘುರಾಮ ಶೆಟ್ಟಿ ಬೊಕ್ಕ ಶಾಂಭವಿ ಸ್ವಾಮೀಜಿಯರನ್ನ ಪಾದ ಪೂಜೆ ಮಲ್ತಿರ. ಅಕ್ಲೆಗ್ ಜೋಕ್ಲೆಗ್ ಕುಟುಂಬದಕ್ಲೆಗ್ ಸ್ವಾಮೀಜಿಯರ ಆಶೀರ್ವಾದ ಮಲ್ತಿರ. ಕದ್ರದ ಜೋಗಿ ಅರಸರು ಶ್ರೀ ನಿರ್ಮಲಾನಂದಾಜಿ ಭೇಟಿ ಕೊಡ್ದು ಆಶೀರ್ವಚನ ಕೊರಿಯರ. ಸರ್ವಿರ್ಲ ಶ್ರೀ ದೇವಿ ಮಹಾತ್ಮೆ ಆಟ ತೂದು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿನ ಇಂಬು ನಟ್ಟೊಂಡೆರ. ಹೊರಗಿನವಾದಂತ ಸೌಂದರ್ಯಕ್ಕೆ ಎದ್ದಿನ ಮಾಳಿಗೆ ಒಪ್ಪಿಗೆ ಆಗಿದೆ. ಆದ್ರೆ ಒಂದು ವಿಚಾರ, ಹೊರಗಿನ ಸೌಂದರ್ಯವನ್ನು ನೋಡಿ ಮಾರು ಹೋಗುವವನಲ್ಲ ಈ ಎದ್ದಿನ ಮಾಳಿ. ಕುಡೋರೈನಿತ ಮಲ್ಲ ಸುದ್ದಿಲು. ನ್ಯಾಷನಲ್ ರೈಲ್ವೆ ಲೈನ್ ತಾಪನೆ, ಒನ್ ನೇಷನ್ ಒನ್ ರೇಷನ್ ಕಾರ್ಡ್ ಯೋಜನೆ ಜಾರಿ, 100 ಹೊಸ ಸೈನಿಕ ಶಾಲೆ, ಪೊಂಜೋಲೆಗ್ 24 ಗಂಟೆಲ ಕೆಲಸ ಮಲ್ಪನ ಅವಕಾಶ, ನಿರ್ಮಲಾ ಸೀತಾರಾಮನ್ ರೆಡ್ಡಿ ಕೇಂದ್ರ ಬಜೆಟ್. ಬೆದ್ರಡು ಮಹಿಳಾ ಯಕ್ಷ ಸಂಭ್ರಮ ಮುಗಿತಲ, ಯಕ್ಷಗಾನದ ಕಲ್ಪರೆ ಏತೋ ಉಂಡು, ಮೆದುಳುಗು ಮೇಪು ಕೊರ್ಪನ ಕಲೆ, ಯಕ್ಷಗಾನ ಬುಡುಂಡ ಬೇತವೋ ಲಾಯ್ಜಿ ಉಮಾನಾಥ್ ಕೊಟ್ಯಾನ್. ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರೆಯಾನೆ ಕುಲಾಲರ ಮಾತೃ ಸಂಘ ಕುಡ್ಲದ ನಿಲೆಟ್ಟು ಕುಲಶೇಖರ ವೀರನಾರಾಯಣ ದೇವಲ್ಯಡು ಕುಲಾಲ ಸಮ್ಮೇಳನ, ಮಯೂರ್ ಉಳ್ಳಾಲ್ ಗುರ್ಕಾರ್ ಮೆದ ಹೊಸ ಪದಾಧಿಕಾರಿಗಳು ಅಧಿಕಾರದೆತ್ತೊನ್ನ ಕಾರ್ಯಕ್ರಮ. ರಂಗಸ್ಥಳ ಮಂಗಳೂರದ ನಿಲೆಟ್ಟು ಕದ್ರಾ ಕ್ಷೇತ್ರಡು ಭಾಗವತರು ಜನ್ಸಾಲೆ ರಾಘವೇಂದ್ರ ಆಚಾರ್ಯರು ಸೇರ್ದು ಕಲಾವಿದರಿಗೂ ತಮ್ಮನದ ಮರ್ಯಾದೆ, ಪೆರಡೂರು ಮೇಳೊಡ್ದು ಯಕ್ಷಗಾನ. ಇಡೆಗ್ ಇನ್ನಿತ ನಮ್ಮ ಕುಡ್ಲ ತುಳುವಾರ್ತಿಲು ಮುಗಿಂಡು ನನ್ನ ಎಲೆತೆ ಪೊರ್ತಗೂ ನಮ್ಮ ಕುಡ್ಲ ತುಳುವಾರ್ತಿಲು ಸೊಲ್ಮೇಲೆ.